guys, encellar mata. Ini yang kecuri bidai boida. Itu yang kala friends na kala tukura. Mujana Ajay Abhishek Puronnere. Anchen ini yang kala battu de first kon chapar kulda. Sira, sajjige sira. Nikene agar pura dosa na dosa. Kalau tinnandi pura. Paka muntur paka yang kala kulonji kodi boredu alpa bodi video malpa alpa dikika. Souk Jumbo Bondulla Fanda Friday marketing. Alpura second hand sales pura pura pasal pura dikkundu anje hopna bus bare full janundu kunnara seat ijji namni full atanu ayyo deeva ingara going to the Friday market hoida Fanda second hand mall gu pura second hand engilta bus du batanu wait iddu ine Friday market bus du batta adame yes dude ita battanate ಭಯಂಕರ ರಿಸ್ಕ್ ಮುಂದೆ ವಿಡಿಯೋ ಮಲ್ಪುನ ವಿಡಿಯೋ ಬರಪುನ ಅಂಜಿ 10 ಕಿಲೋಮೀಟರ್ ಉಂಡು ಬಸ್ ಇಟ್ಲ ಬರಲಿ ವಿಡಿಯೋ ಮಲ್ಪರ ಇಡುಪುಜಿ ರಂಚಂಕುಲು ಕೋಂಟುಡು ಒಂಜಿ ಮಲ್ತೊಂದುಲ್ಲ ಎಲ್ಲ ಐತೆ ಪೋದು ವಿಡಿಯೋ ಮಲ್ಪೋಡು ಫ್ರೈಡೆ ಮಾರ್ಕೆಟ್ ಗೆ ಬಂದಾಗ ಫಸ್ಟ್ ಗೆ ಲೂಲು ಐಬಾರ್ ಮಾರ್ಕೆಟ್ ದಿಕ್ಕೊಂಡು ಕಂಡವಟ ಗಾಡಿಗೆರ ಜಾಗಿಜ್ಜಿ ಬಸ್ ಇಟ್ಟು ಬೀದಿ ಬಂದ ಹಲೋ ಗೈಸ್ ಬೆಲೆ ಯಾನಿಗೆ ಪುರ ತೋಜಾ ಬೆಟ್ಟ ಸೂಕ್ ಜಿಮ್ಮದ ಫ್ರೈಡೆ ಮಾರ್ಕೆಟ್ ಐ ಕರಾಬಿಡಿ ಸೂಕ್ ಜಿಮ್ಮ ಅನ್ಪುನು ಇದು ಮೂಲ ಬಾರಿಟ್ಟು ಲುಲ್ಲು ಬುರಂದು ಪೂರ ಕವರ್ ಬಂದು ಸಾಧಾರಣ ಬಸ್ ಜಾತದಲ್ಲಿ 500 ಮೀಟರ್ ನಡಪಾರಲ್ಲಿ ಉಂಟು ಫೈನಲಿ ಫ್ರೈಡೆ ಮಾರ್ಕೆಟ್ ದ ಉಲಾಯ್ ಬತ್ತ ಮೈನ್ ಗೇಟ್ ಗೇಟ್ ನಂಬರ್ 5 ಬತ್ತ ಬಲ ಏನುಂಟಾ कितना टाइम आएगा टाइम कितना टाइम आता है तो पूरा फ्राइडे मार्केट दादू सुमार उंडु मात्र Allah. India seats Bitru dial na? Bro, watch it. Bitru dial. Watch it. Pay bro. खुदाई नो फोन क्या हो गया दोनों हाँ उन्हें प्ले मार के लेता कितना लगा पूरा para sama lu kan kamar tuh ya udah dah dia tuh apa ya nanti bisa nanti ini bisa ah ini aja pale nama goggles tadi poi last tadi ke dia tuh bye bye bro bye चार दिन रहा इधर ना मैं हाँ साका तो जुन लास्ट वाले कितने हैं भाई लास्ट इधर ना था इधर न मारे हाँ लास्ट मूजी ओवर पे वंडे मूजी रड्डू बरुवी इन्हें लगता Ay, parte cerita wait lah. Pasat ya? Pasat. Balang cerita. Oh. Light ya. Mana hot dari. Ah, ini benar nih mare, nama aku. Punya gimana di? Mir. Kalau dia kan satu dua kali. Misalnya macam. दो दिन ಈ ಸೆಕ್ಷನ್ ಫುಲ್ ಲೇಡೀಸ್ ತರ ಫುಲ್ ಅವು ಕೇನ್ ರೆಡಿ ಕೇನ್ ನೋಡಿ ಫುಲ್ ಲೇಡೀಸ್ ತರ
ಮಸ್ತ್ ಉಂಡು ನಿಖಿಲ ತೋಜಾನತ್ಲುಂಡು ಎಂಕ್ಲೆ ಸಾಕಾಡ್ನ పోయినారు ముగ్గి ముళ్ళు అట్లుండు మాత్ర కాసు ఫుల్ కన్నోడు ఏనాడా ఫస్ట్ కాపీ yes dude ಮುಂಜೆ ಇನ್ನೊಂದು ಮರ ಇತ್ತು ಕಾಪಿ ಮಾತ್ರ ಒರಿಜಿನಲ್ ಕಾಪಿ ಅಂಚೆ ಆ ಸೈಡ್ ಇಲ್ಲಿ ಬಿಡುಗೆ ಆಮೇಲೆ ಕಲ್ಲಿಗೆ ಪೂರ ಅಡಿಡಾಸ್ ತಗಲ್ಲ ಪೂರ ಉಂಟು ಕಾಪಿಯೋ ಫಸ್ಟ್ ಕಾಪಿಯೋ ಸೆಕೆಂಡ್ ಕಾಪಿ ಜಾಕಿ ಹೌದು ತೊಂದರೆ ಇಚ್ಚಿ ಮಾರೆ ಭಲೆ ಜೋಕುಲ ಟಾಯ್ಸ್ ಬುರು ಟಾಯ್ಸ್ ಒಂದು ಇನ್ನಿತರ మన కెమెరామ్యాన్ అజయ్ అనే బెల్మన్ ಮೂಲು ಕನ್ನಡ ಕನ್ನಡ ದಿಕ್ಕು ಗೊತ್ತಾಡ ಅವು ಪಾತ್ರ ಪೂರ ಕರೆಕ್ಟ್ ಗೊತ್ತುಬೋದು ಹಾ ಕನ್ನಡ ಚರ್ಚೆ ಮಾಡ್ಬೋದು ಐನ್ ದಿನಾರ ದಾಂಡ ಚರ್ಚೆ ಮಾಡ್ದು ಲಾಸ್ಟ್ ಮೂಜಿ ದಿನಾರು ರಡ್ಡಾರ ದಿನಾರು ಬಿಟ್ಟ ಬರ್ಪೇರು ಮರಟೇ ಜನ ಬೈತೀನಿ ಗ್ರೂಪ್ ಬರೋಡು ಗ್ರೂಪ್ ಉಡ್ಲ ಊರುಂಡು ಪೆಟ್ಟು ಊರು ಕಾರ್ಪೆಟ್ ತೂವರ ಪೋಯಿ ಕಾರ್ಪೆಟ್ ಕಾರ್ಪೆಟ್ ಅದಾ yes ಒಂದು ನಮಕ್ ಗೆತೊಂಡ್ರ ಅಬ್ಜಿ ಯಮಂಡ ಮಸ್ತ್ ವೆಯ್ಟ್ ಮೂಲೆ ಪಾಡ್ರತ ಊರು ಪೂರ ಕಂಡ್ರ ಅಬ್ಜಿ ಎಂಜಾಯ್ ಮಲ್ಪಲಿ ಸುಮಾರು ವಿಡಿಯೋ ಪೂರ ಮಲ್ತೆ ಆ ನೆಂಗಲ ಕ್ಯಾಮರಾಮ್ಯಾನ್ ಸರಿ ಇಜ್ಜೆ ಅಜಯ್ ಬೆಲ್ಮನ್ ಪೂರಾ ಪ್ಲೇ ಮಲ್ಪುಜೆ ಮಾರೆ ವಿಡಿಯೋ ಪೂರ ಪ್ಲೇನೆ ಮಲ್ಪುಜೆ ಯಾನ್ ಇತ್ತೆ ತೂಪ ಒಂದು ವಿಡಿಯೋ ಇಜ್ಜೆ ಪೂರ ಸ್ಟಾರ್ಟಿಂಗ್ ಹಿಡಿದು ಎತ್ತೊಂದುಲ್ಲ ಬಲೆ ಅಯ್ಯೋ ಈ ಕ್ಯಾಮರಾಮ್ಯಾನ್ ಎನ್ನ ಮಂಡೆ ತಿದ್ದೇನೆ ಪೂರ ಫೋನ್ ಫ್ರಿಡ್ಜ್ ಪೂರ ತೂವರೆ ಬರ್ಗ ವಾಷಿಂಗ್ ಮಿಷಿನ್ ಗ್ಯಾಸ್ ಹಾ ಶಾರುಖ್ ಖಾನ್ ಗೀತೆ ಟಾಯ್ಸ್ ಪುರುಂಡು ಟಾಯ್ಸ್ ಜಿಎಂಸಿ ಉಂಡು ನೆಕ್ಸ್ಟ್ ಫೆರಾರಿ ಉಂಡು ಏತ್ ಕಿಲೋಕು ರೇಂಜರ್ ಆರ್ಲೊಂಡಿಯೋ ಬೈಕ್ ಒಂದು ಜೋಕುಲ ಟಾಯ್ಸ್ ಪುರ ಪಾಪ ಇಂಚಿನ ಜಿಮ್ ಉಂಡು ಜಿಮ್ ಅನ್ನೆ ಬಾರಿ ಫ್ರೀ ಉಳ್ಳೇರ ಅಂದು ಲೋ ಒಂದಿರು ಫೈನಲಿ ನಮಕ್ KGF ದ ಇನ್ನ ಸುತ್ತೆ ದಿಗಿಂಡು ಸುತ್ತೆ ನಮ ತಂಬೋಡಿ ಯಾವ KGF ದ ಚಂಬೋಡಿ ದಿಗಿಂಡು ನಾ KGF ದ ನೆಟ್ಟೆ ಪಾರ್ಟ್ ಮಾಡ್ತೀನಿ KGF ದ ಪಕ್ಕ ಬೈಕ್ ಲ ತೋಜ ಬೈಕ್ ಅವನುಂಟು ಸುತ್ತೆ ಚಂಬೋಡಿ ನಾ ಬರಿತಾ ತೂ ಒಂದುಲ್ಲಿ KGF ದ KGF ಪ್ಲಾಸ್ಟಿಕ್ ರೌಡಿನ ಸಾಮಾನ್ ಬರೋ ಕೈ ಪಾಡೋದಿಲ್ಲ ರೀ Come on guys balik guys ಅಲ್ಲಿ ಅಂಗಡಿ ಕಾಲಿಂಡು ಓಡ್ತಿನ ಕಿಸೆ ಪಡೋಂಗ ಅಲ್ಲ ಬರಲ್ಲ ಬಲೆ ಗೈಸ್ ಹಿಂಗೆ ಲುಲ್ಲುದ ಉಲಾಯ್ ಪೋಂದಿಲ್ಲ ಲುಲ್ಲುದ ಎಂಟ್ರನ್ಸ್ ನಡೆದೈತೆ ಆತ ಮುಲ್ಪ ಪೋಯಿ ನಾಲ್ ಎಂಟ್ರೆನ್ಸ್ ಉಂಟು ಒಲ್ಲ ಆಫರ್ ಎಂಕಲು ಫ್ರೈಡೇ ಮಾರ್ಕೆಟ್ ಪೂರ ತಿರ್ಗದಾಂಡು ಕಡೆಗೆ ಇಡೇ ಬತ್ತ ಲುಲ್ಲಾಯ್ ಬಾರ್ ಮಾರ್ಕೆಟಿಗೆ ಸಾಕಾಣ್ ಮಾರ ತಿರ್ಗಿ ದಾಲದ ಎತ್ತೊಂದು ಜಾ ಆ ರೆಡ್ಡಿ ಆ ಮೂಜಿ ಮಂತ್ ಕೊರ್ರನ್ನೆ ನಿಖಿಲೆ ಖುಷಿ ಅಂಡ ಲೈಕ್ ಮಲ್ಪಲೆ ಶೇರ್ ಮಲ್ಪಲೆ ಬಕ್ಕ ಅಂಚನೆ ನನ್ನ ಚಾನಲ್ ಸಬ್ಸ್ಕ್ರೈಬ್ ಮಲ್ಪಲೆ